ಹಾಯ್ ಗೈಸ್, ಯಾನ್ ನಿಕ್ಲೆನ ಹೋಸ್ಟ್. ಇನಿ ಯಾನ್ ನಿಕ್ಲೆ ವಾ ವಿಡಿಯೋ ಕನೈದೆ ಪಂಡಂಡ, ಕೆಲವು ವಿಚಿತ್ರ ವಿಚಿತ್ರ ಫ್ಯಾಕ್ಟ್ಲಿ ನಿಕ್ಲೆ ಎದುರು ಕನೈದೆ. ಅಂಚ ಪಂಡ ಎಂಚಿನ ಪಂಡಂಡ, ಈ ಪ್ರಪಂಚಡ್ ಇಪ್ಪುನಂಚಿತ್ತಿನ ಒಂಜಿ ಡಿಫ್ರೆಂಟ್ ಡಿಫ್ರೆಂಟ್ ಆಯಿನ ಒಂಜಿ ಫ್ಯಾಕ್ಟ್ಲು. ಫಸ್ಟ್ ಫ್ಯಾಕ್ಟ್ ಒವು ಪಂಡಂಡ, ನಮ್ಮ ಮುಂಗೈನ್ ನಂಕ್ ನಕ್ಕರಾಪುಜಿ. ಇತ್ತೆ ವಿಷಯ ಎಂಚಿನ ಪಂಡ, ಎಲ್ಲಿ ಇಪ್ಪುನಗ ಪೂರ ಜೋಕುಲು, ಎಲ್ಲೆಲ್ಲಿ ಜೋಕುಲು ಇಪ್ಪುನಗ ಈ ಮುಂಗೈನ್ ನಾಲೈನ್ ಇಂಚ ನಕ್ಕರಾಪುಂಡು. ಮಲ್ಲ ಆಯಿಲೆಕನೆ ಮುಂಗೈನ್ ನಕ್ಕರಾಪುಜಿ. ಐಕೆ ಕೆಲವೆರ್ ಪನ್ಪೆರ್ ಮುಂಗೈಗ್ ಬೆನ್ನೆ ನಕ್ಕಾವುಲೆ ಅಂದ್. ಅವು ನಿಜವಾದಂಡ ನಂಕ್ ಏತ್ ಟ್ರೈ ಮಂತುಂಡಲ ಆಪುಜಿ. ಎಂಕಂತ ಆವೊಂದಿಜ್ಜಿ, ನಿಕ್ಲೆ ಆಪುನಂದ್ ಆಂಡ ಕಮೆಂಟ್ ಮನ್ಪುಲೆ ಇತ್ತೆ. ಸೆಕೆಂಡ್ ಫ್ಯಾಕ್ಟ್ ಎಂಚಿನ ಪಂಡಂಡ, ಮೊಸಳೆ ಐತ ನಾಲೈನ್ ಪಿದಯಿ ಪಾಡ್ರನೆ ಆಪುಜಿ. ಮೊಸಳೆದ ನಾಲೈನ್ ನಿಕುಲು ಏ ಒವ್ವೇ ಒಂಜಿ ಫೋಟೋಡ್ ಅತ್ತುಂಡ ವೀಡಿಯೋಡ್ ಅತ್ತುಂಡ ನಿಜ ಪೋದು ತೂಲೆ. ಮೊಸಳೆ ಏತ್ ಬಾಯಿ ಅಂಗಂಡಲ ಐತ ನಾಲೈನ್ ಅವು ಪಿದಯಿ ಪಾಡುಜಿ. ಐಕ್ ಪಿದಯಿ ಪಾಡಲ ಆಪುಜಿ. ದಾಯೆ ಪಂಡ ಐತ ನಾಲೈ ಐತ ಬಾಯಿಗ್ ಅಂಟು ದಿಪ್ಪುಂಡು. ಐಕ್ ಪಿದಯಿ ಪಾಡ್ರ ಆಪುಜಿ. ಮೂಜಿನೆ ಫ್ಯಾಕ್ಟ್ ಒವು ಪಂಡಂದಾಂಡ, ನಮ ಐತ ಎಟ್ಟಿ ತಿನ್ಪತೆ. ಈ ಪಜ್ಜಿ ಎಟ್ಟಿಲ ಬರ್ಪುಂಡು, ಉಂಗೆಲ್ ಎಟ್ಟಿಲ ಬರ್ಪುಂಡು. ಆಂಡ ಎಟ್ಟಿ ಎಟ್ಟಿದ ಹಾರ್ಟ್ ಓಲು ಇಪ್ಪುಂಡು? ಇತ್ತೆ ನರಮನಿಯಾಗ ಪೂರ ಅತ್ತನ ಪ್ರಾಣಿಲೆಗ್ ಪೂರ ಒಂಜಿ ಭಾಗಡ್ ಹಾರ್ಟ್ ಇಪ್ಪ. ಹೆಚ್ಚಾದ್ ಹಾರ್ಟ್ ಇತ್ತೆ ನರಮನಿಯಾಗ ಮುಲ್ಪ ಇಪ್ಪುಂಡು ಹಾರ್ಟ್, ಪ್ರಾಣಿಲೆಗ್ ಒಂಜಿ ಸೈಡ್ ಇಪ್ಪ. ಆಂಡ ಎಟ್ಟಿಗ್ ಮಾತ್ರ ಹಾರ್ಟ್ ಓಲು ಇಪ್ಪುಂಡು ಪಂಡ ನಿಕ್ಲೆಗ್ ಗೊತ್ತಿಪ್ಪಂದ್. ಐತ ಹಾರ್ಟ್ ತರೆತ ಮಿತ್ತ್ ಇಪ್ಪುನ. ಪಂಡ ಐತ ಮಂಡೆಡೆ ಐತ ಹಾರ್ಟ್ ಇಪ್ಪುನ. ನಾಲ್ನೇ ಫ್ಯಾಕ್ಟ್ ಒವು ಪಂಡಂದಾಂಡ, ನಮ ಮಾತೆರ್ಲ ಆಕಾಶ ತೂಪ. ಕೋರಿಲ ತೂಪುಂಡು, ಪುಚ್ಚೆ ತೂಪುಂಡು, ಇತ್ತಿನ ಪ್ರಾಣಿಲು, ಹೆಚ್ಚಿನ ಪ್ರಾಣಿಲು ಪೂರ ಆಕಾಶ ತೂಯೆರೆ ಆಪುಂಡು. ಆಕಾಶ ತೂವರ ಒಂದು ಒಂಜೇ ಒಂಜಿ ಪ್ರಾಣಿ ಪಂಡಂದಾಂಡ ಅವು ಪಂಜಿ. ಪಂಜಿಗ್ ಮಾತ್ರ ಮಿತ್ತ್ ಆಕಾಶ ತೂಯೆರೆ ಆಪುಜಿ. ದಾಯೆ ಪಂಡಂದಾಂಡ ಐತ ನೆಕ್ ಇಂಚ ಮಿತ್ತ್ ರೊಟೇಟ್ ಆಪುಜಿ. ಅಂಚದಾತ್ರ ಐಕ್ ಮಿತ್ತ್ ಆಕಾಶ ತೂಯೆರೆ ಆಪುಜಿ. ನನ ಐನ ಫ್ಯಾಕ್ಟ್ ಒವು ಪಂಡಂದಾಂಡ, ಒಂದು ಫ್ಯಾಕ್ಟ್ ಎಂಕ್ ಪಂಡ್ರನೆ ಬಂಗ ಆಪುಂಡು, ಆತ್ ಬಂಗ ಉಂಡು ಫ್ಯಾಕ್ಟ್. ನಿಕ್ಲೆ ಟಂಗ್ ಟ್ವಿಸ್ಟರ್ ಅಂದ್ ಗೊತ್ತಿಪ್ಪು. ಇತ್ತೆ ನಾಲೈಡ್ ಪೂರ ತಿರ್ಗ ತಿರ್ಗ ಪನ್ಪುನ. ಇತ್ತೆ ನಮ್ಮ ತುಳುಟು ಪೂರ ಪಂಡ ಬಜಿ ಬಲ್ಲಡ್ ಬಜಿಲ್, ಬಜಿಲ್ಡ್ ಬೆಲ್ಲ, ಬೆಲ್ಲಡ್ ಪಿಜಿನ್, ಪಿಜಿನ್ ದೆತ್ತ್ ಬಜಿಲ್ ಮೀನುಂದು ಪಂಡ ಟಂಗ್ ಟ್ವಿಸ್ಟರ್ ಪೂರ ಇಪ್ಪುಂಡು. ಅಂಚೆನೆ ಈ ಪ್ರಪಂಚಡೆ ಬಾರಿ ಬಂಗದ ಟಂಗ್ ಟ್ವಿಸ್ಟರ್ ಪಂಡ ಅವು ಇಂಗ್ಲೀಷ್ ಒಂಜಿ ಉಂಡು. ಐನ್ ನಿಕ್ಲ ಪನ್ಪೆ. Sixth sick sex sixth seats sick. ಎಂಕೆ ನಾಳೆ ಓಲೋಡು ಉಂಡು. ನಿಕ್ಲೆ ಯಾಪನ ಟ್ರೈ ಮನ್ಪುಲೆ. ಟ್ರೈ ಮಂತ್ ಆಂಡಂದಾಂಡ ಎಂಕ್ ಕಮೆಂಟ್ ಮನ್ಪುಲೆ. ಬೊಕ ಆಜಿನ ಫ್ಯಾಕ್ಟ್ ಒವು ಪಂಡಂದಾಂಡ, ಇತ್ತೆ ಹೆಚ್ಚಿನಕ್ಲು ತುಂಬಿಲ್ಲಪ್ಪೇರು. ಇತ್ತೆ ಎಂಕ್ಲ ತುಂಬಿಲ್ಲಪ್ಪನ, ಯಾನ್ಲ ಜೋರು ತುಂಬಿಲ್ಲಪ್ಪನ. ಹೆಚ್ಚಿನಕ್ಲು ಕೆಲವೆರ್ ಒಂಜಿ ಟೈಪ್ ತುಂಬಿಲ್ಲಪ್ಪೇರು. ಏರ್ ಜಿಂಜ ಜೋರು ತುಂಬಿಲ್ಲಪ್ಪೇರು, ಒಂಜಿ ವೇಳೆ ನಮ್ಮ ಒಲ್ಲ ಈ ಪಕ್ಕೆಲುಬು ಪಂಡ ಇಂಚ ತಿಗಲೆ ಬೂಡು ಅನ್ಪ, ಅವು ಏರೆಗಂಡಲ ತಿಗಲೆ ಬೂಡು ವೀಕ್ ಆದಿತ್ತುಂಡ, ಅಂಚ ಓಲ್ಲ ಜೋರು ತುಂಬಿಲ್ಲತ್ತಂಡ ಆ ಪಕ್ಕೆಲುಬು ಅತ್ತಂಡ ಎದೆಗೂಡು ಪನ್ಪುನವು ತುಂಡಾಪುಂಡು. ಏಲ್ನೇ ಫ್ಯಾಕ್ಟ್ ಒವು ಪಂಡಂದಾಂಡ, ನಿಕ್ಲೆ ಉಂದೇನ್ ಒಂತೆ ಕೇಂದ್ರ ಒಂಥರ ಆಪುಂಡು, ಇಂಗ್ಲು ಇಂಚ ಪನ್ಪುನದ ಯಾನ್ಲ ಇಂಚ ಉಲ್ಲ ಮಂತಿಪ್ಪೇನ ಅದು ಎಂಕೆ ಡೌಟ್ ಬರೊಂದುಂಡು. ದಾಯೆ ಪಂಡಂದಾಂಡ, ಒಂಜಿ ನರಮನಿ ನಿದ್ರೆ ಮನ್ಪುನಗ ಸರಾಸರಿ ಎಲ್ಪ ಜಾತಿದ ಕೀಟಗಳೇನು ಪೂರ ಪಂಡ ಈ ಕೆಲೆಂಜಿ ಅವೇನು ಪೂರ ತಿನ್ಪ ಜೆದುನವ್ಲು ಎಂಕ್ಲೆ ಗೊತ್ತೇ ಪೂಜಿ. ಅವು ಅತ್ತಂದೆ 10 ಬಗೆತ ಚಾಲಿಯನ್ನು ತಿಂದಿಪ್ಪೇನು. ಪಂಡ ಚಾಲಿ ಅವು ಬಲೆ ಕಟ್ಟುನ ಜೇಡ ಪೇರು, ಅವೇನು ತಿಂದಿಪ್ಪಗೆ. ಸರಾಸರಿಯಾದ ನರಮನಿನ ಜೀವಿತಾವಧಿ ನಿದ್ರೆ ಮನ್ಪುನಗ ಗೊತ್ತಿಜ್ಜಂದ್ ಲೆಕ್ಕ ತಿಂದಿಪ್ಪಗೆ. ಇಂಕೇನ ತರ ಆಪುಂಡು ದಾಯೆ ಪಂಡಂದಾಂಡ, ಯಾನ್ ಪಂಡ ಹೆಚ್ಚಿನಕ್ಲೆ ಉಂದೆ ಆಪುನ ಎಂಚ ಪಂಡಂದಾಂಡ, ಕೆಲವರು ಬಾಯಂಗ ಅದು ಜೆತ್ತ್ ದಿಪ್ಪೆರ್. ಯಾನ್ ದುಂಬು ಜೆತ್ತೊಂದಿತ್ತೆ, ಇತ್ತೆ ಜೆಪ್ಪುಜಿ. ಜೋಕ್ಸ್ ಅಪಾರ್ಟ್. ಆಂಡ ವಿಷಯ ಎಂಚ ಪಂಡಂದಾಂಡ, ಏರ್ ಬಾಯಂಗ ಅದು ಹೆಚ್ಚ ಜೆಪ್ಪುವೆರ್, ಅಕುಲು ಅಕುಲು ಅಕಲ್ ಜಾಸ್ತಿ ತಿಂದಿಪ್ಪೆರ್ ಇಂದ್ ಲೆಕ್ಕ. ಬೊಕ ಎರ್ಮನೆ ಫ್ಯಾಕ್ಟ್ ಎಂಚಿನ ಪಂಡಂದಾಂಡ, ಈ ಹೆಚ್ಚಿನಕ್ಲೆಗ್ ಪೊಂಜೋಕ್ಲೆಗ್ ಪೂರ ಲಿಪ್ಸ್ಟಿಕ್ ಪಾಡ್ನಂಚಿತ್ತಿನ ಪೂರ ಅಭ್ಯಾಸಲು ಪೂರ ಇಪ್ಪ. ಈ ಲಿಪ್ಸ್ಟಿಕ್ ದ ಜಿಂಜ ಹೆಚ್ಚಿನ ಫ್ಲೇವರ್ ಪೂರ ಉಲ್ಲ, ಬೇತೆ ಬೇತೆ ಟೈಪ್ಸ್ ದ ಫ್ಲೇವರ್ ಸೇಡ್ಸ್ ಪೂರ ಉಲ್ಲ. ಅಂಚ ಈ ಲಿಪ್ಸ್ಟಿಕ್ ಯೂಸ್ ಮನ್ಪುನಂಚಿತ್ತಿನ ಫ್ಲೇವರ್ ಒವು ಪಂಡಂದಾಂಡ, ಜಾಸ್ತಿ ಆದ್ ಯೂಸ್ ಮನ್ಪುನವು ಮೀನಿದ ಮಿತ್ತದ ಪುಡಸ್ ಇಪ್ಪುನತ, ಆ ಪುಡಸ್ದ ಒಂಜಿ ಸ್ಕೇಲ್ ನ್ ದೆತ್ತುದು ಅವೆನ್ ಯೂಸ್ ಮನ್ಪುನ ಲಿಪ್ಸ್ಟಿಕ್. ನಿಕ್ಲೆಟ್ಲೆ ಏರೆನ್ಲ ಹೆಚ್ಚಿನ ಅಕುಲು ಏರೆನ್ಲ ಅಕ್ಕ ಮೆಗ್ದಿ ಏರೆನ್ಲ ಜಾಸ್ತಿ ಲಿಪ್ಸ್ಟಿಕ್ ಯೂಸ್ ಮಲ್ತು ಇತ್ತೆಂಡ ಈ ವಿಡಿಯೋ ಶೇರ್ ಮನ್ಪುಲೆ. ಅಕಲ್ ಅದು ಮೀನ್ದ ಪುಡಸ್ಡ್ ಅವು ಮನ್ಪುನ. ಒರ್ಂಬನೆ ಫ್ಯಾಕ್ಟ್ ಒವು ಪಂಡಂದಾಂಡ, ಏರೆನ್ಲ ಪುಚ್ಚೆದ ಜಿಂಜ ಮೋಕೆ ಇತ್ತಿನಕುಲು, ಇತ್ತೆ ಎಂಕ್ಲೆಲ ಪುಚ್ಚೆ ಪಂಡ ಬಾರಿ ಇಷ್ಟ ಮಾತೆರ್ಗ್ಲ. ಎಂಕ್ಲೆ ಈ ಫ್ಯಾಕ್ಟ್ ಗೊತ್ತಿಜ್ಜಾಂಡ್. ನಿಕ್ಲೆಲ ಜಾಸ್ತಿ ಪುಚ್ಚೆ ಇಷ್ಟ ಇತ್ತುಂಡ, ನಿಕ್ಲೆಲ ಜಾಸ್ತಿ ಪುಚ್ಚೆ ಇತ್ತುಂಡ ನಿಕ್ಲು ಒಂಜಿ ಯು ವಿ ಲೈಟ್ ಕನವೊಡು. ದಾಯೆ ಪಂಡಂದಾಂಡ, ಪುಚ್ಚೆ ಪಡಿಕೆ ಮೈತಿನಲ್ಪ ಯು ಲೈಟ್ ಪಾಡ್ಂದಾಂಡ ಆ ಪುಚ್ಚೆದ ಪಡಿಕೆ ಮಿನ್ಕುಂಡು. ಈ ಫ್ಯಾಕ್ಟ್ ಕೇಂದ್ರ ವಿಚಿತ್ರ ಉಂಡು. ಈಗ ಟ್ರೈ ಮನ್ಪರ, ಟ್ರೈ ಮನ್ಪುಲೆ. ಪತ್ತನೇ ಫ್ಯಾಕ್ಟ್ ಓ ಪಂಡಂದಾಂಡ, ಇಡೀ ಪ್ರಪಂಚೋಡೆ ಅತ್ತಂಡ ಇಡೀ ಜಲರಾಶಿ ಜೀವುಲೆಡೆ ಪಂಡ ನೀರುಡು ಬದುಕುನಂಚಿತ್ತಿನ ಜೀವಿಲೆಡೆ ಕಣ್ಣನ್ನು ಪಿಲಿ ಪಿಲಿ ಮನ್ಪುನ ಅಂಚತ್ತಿನ, ಕಣ್ಣನ್ನು ಮಿಟಿಕಿಸವನಂಚಿತ್ತಿನ ಒಂಜೇ ಒಂಜಿ ಮೀನು ಮಂಡಂದಾಂಡ ಅವು ಶಾರ್ಕ್ ಮಾತ್ರ. ಶಾರ್ಕ್ ಮಾತ್ರ ಕಣ್ಣು ಇಂಚ ಇಂಚ ಮನ್ಪರ ಸಾಧ್ಯ. ಬೊಕ್ಕ ಜ ನೆಟ್ ಮರ ನೀರುಡು ಬದುಕುನ ಒವ್ವೇ ಜೀವಿಲೆಗ್ಲ ಕಣ್ಣನ್ನು ಮಿಟುಕಿಸಾರ ಸಾಧ್ಯ ಇಜ್ಜಿ. ಉಂದೀತಿ ಈ ವಿಡಿಯೋಡು. ನನ್ನ ನೆಕ್ಸ್ಟ್ ವಿಡಿಯೋ ಇಂಚಿತ್ತನೆ ಬೇತೆ ಬೇತೆ ಕಂಟೆಂಟ್ ಕನಪೆ. ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ನಿಕ್ಲ ಫ್ರೆಂಡ್ಸ್ಗ್ಲ ಶೇರ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪುನೆರ್ದಾತ್ರ ಎಂಕ್ ಸಪೋರ್ಟ್ ಮನ್ಪ್ಲೆ. Okay friends.